ಬೈಕ್ ಇನಿ ಧರ್ಮಸ್ಥಳ ಹೋಗಿಲ್ಲ ಆನ್ ದ ವೇ ಧರ್ಮಸ್ಥಳ. ಧರ್ಮಸ್ಥಳ ಹೋಗೋದು ನಮಗೆ ಫಸ್ಟ್ ಸಿಕ್ಕನು ನೇತ್ರಾವತಿ ತುದೆ. ಈ ನೇತ್ರಾವತಿ ತುದೆಡು ಮೀದು ಬೊಕ್ಕ ನಮ್ಮ ಧರ್ಮಸ್ಥಳಗೂ ಪೋಡು. ಪ್ರಪಂಚದ ಮಾತಾ ಧರ್ಮದ ಜನಕುಲನ್ನು ಒಂದೇ ರೀತಿಯಾದ ತೂಪಿನ ಅಂಚನೆ ಪ್ರಪಂಚದ ಮೂಲ ಹಿಡಿದು ಜನಕುಲನ್ನು ಆಕರ್ಷಣೆ ಮಲ್ಪೊನಂಚಿನ ಈ ನಮ್ಮ ಧರ್ಮಸ್ಥಳದ ಬಗ್ಗೆ ಒಂಜಾತ ತೆರೆಯೋಂಗ. ಈ ನಮ್ಮ ಧರ್ಮಸ್ಥಳದ ಮಂಜುನಾಥ ದೇವರು ಸತ್ಯಭಗ ನ್ಯಾಯಗೂ ಮಸ್ತ್ ಪುದರ್ಪೋತೀನಿ ಒಂದು ಬನ್ನುಡಿ. ಧರ್ಮಸ್ಥಳಕ್ಕೂ ಮಂಜುನಾಥ ದೇವರು ಎಂಚಬತ್ತು ನೆಲೆಯರಿ ಬಂದು ನಮ್ಮ ತೆರೆಯೋಂಗ. ದುಂಬು ಪಿರಕದ ಕಾಲುಡು ಧರ್ಮಸ್ಥಳಡು ನೆಲ್ಲಾಡಿ ಬೀಡುಡು ಭೀಮಣ್ಣ ಪೆರಗಡೆ ಬಕ್ಕ ಅರ್ನ ಮೃದಯ ನೆಂಚಿನ ಬಳ್ಳಾಲ್ತಿ ಹುಟ್ಟುಗೂ ಇಲ್ಲಡು ವಾಸವಂತಂದಿತ್ತೇರು. ದೈವ ಭಕ್ತರಾದಿತ್ತಿನ ಭೀಮಣ್ಣ ಪೆರಗಡೆಯನ್ನ ಇಲ್ಲಾಗ ಒಂದು ದಿನ 4 ಧರ್ಮ ದೇವತೆಯರು ಬರ್ಪೇರು. ಆ 4 ಧರ್ಮ ದೇವತೆಗಳ ಭಾರಿ ಎಡ್ಡೆ ಅತಿಥಿ ಸತ್ಕಾರ ಮಂತದ್ದು ಆ ದಿನ ರಾತ್ರಿ ಉಂತರೆಗೆ ಜಾಗ ಕೊಡ್ಪೇರು. ಆ ದಿನ ರಾತ್ರಿಗೆ 4 ಧರ್ಮ ದೇವತೆಲ್ಲ ಭೀಮಣ್ಣ ಪೆರಗಡೆಯನ್ನ ಕನೋಟು ಬತ್ತದು ಎಂಕ 3 ನೆಲೆ ಊರು ಬಂದು ಪನ್ಪೇರು. ಕಾಡಲಾಗದು ತೂವನಾಗ ಧರ್ಮ ದೇವತೆಯರು ಇತ್ತಿನ ಜಾಗುಡು ಖಾಲಿ ಖಡ್ಗ ಬಕ ಆಯುಧ ಮಾತ್ರ ಇತ್ತಳು. ಅದಾಗ ಭೀಮಣ್ಣ ಪೆರಗಡೆಗೆ ಗೊತ್ತಾಗ್ಕೊಂಡು ಒಂದು ಸಾಮಾನ್ಯ ಮನುಷ್ಯರತ್ತು ಬೈತೀನಿ ಧರ್ಮ ದೇವತೆಯರೇ ಬೈತೀನಿ ಒಂದು ಗೊತ್ತಾಗ್ಕೊಂಡು ಅಂಚನೆಯ ಆ ಆಯುಧರೇ ಮಾತ ದಿನಾಲ ಪೂಜೆ ಮಾಡ್ತೊಂದು ಉಪ್ಪೇರು. ಭೀಮಣ್ಣ ಪೆರಗಡೆ ಇಲ್ಲ ಬೈದಿನಿ ದೇವತೆಲ್ಲ ದಿನ ಕಾಳರಾಹು, ಕುಮಾರಸ್ವಾಮಿ, ಕಾಳರ್ಕಾಯ ಬಕ ಕನ್ಯಾಕುಮಾರಿ ಈ 4 ದೇವತೆಗಳು ಪಣಿಲಕ್ಕನೆ ಭೀಮಣ್ಣ ಪೆರಗಡೆ ಪ್ರತ್ಯೇಕವಾದ ಪೂಜೆಗೆ ಬ್ರಾಹ್ಮಣರನ್ನು ನೇಮಕ ಮಲ್ಪೇರು. ಅಂಚನೆ ದೈವದೊಟ್ಟಿಗೆ ಅಂಚನೆ ದೇವರನ್ನು ಪೂಜೆ ಮಲ್ಪಡು ಬಂದು ಬ್ರಾಹ್ಮಣರು ಬಂದಾಗ ಧರ್ಮದೇವತೆಗಳು ಪ್ರತಿನಿಧಿ ಆಯ್ನಂಚಿನ ಅಣ್ಣಪ್ಪ ದೇವರನ್ನು ಕದ್ರಿಡು ಹೋದು ಕಾಶಿಡ್ಕಣ ದಿನ ಶಿವಲಿಂಗನು ಧರ್ಮಸ್ಥಳ ಬಸತ್ತದು ಪ್ರತಿಷ್ಠಾಪನೆ ಮಲ್ಪೇರು. ಮುಲ್ಪದ ಈಶ್ವರನು ಶ್ರೀ ಮಂಜುನಾಥ ಬಂದು ಎಪ್ಪರಿಗೆ ಶುರು ಮಲ್ತೇರು. ಅಂಚನೆ ಧರ್ಮಸ್ಥಳಡು ಶ್ರೀ ಮಂಜುನಾಥ ಬೊಕ 4 ಧರ್ಮ ದೇವತೆಲೆ ಬೊಕ ಅಣ್ಣಪ್ಪ ದೇವನು ಮುಲ್ಪ ಪೂಜೆ ಮಲ್ತೊಂದುಲ್ಲೇರು. ಅಂಚನೆ ಕಾಲಕ್ರಮೇಣ 16ನೇ ಶತಮಾನಡು ಉಡುಪಿದ ವಾದಿರಾಜರು ಧರ್ಮಸ್ಥಳಕ್ಕೆ ಬತ್ತದು ಶಿವಲಿಂಗನು ಪುನರ್ ಪ್ರತಿಷ್ಠಾಪನೆ ತನ್ನ ಕೈಯಾರೆ ಮಲ್ಪೇರು. ಧರ್ಮ ಸರಳತೆ ನೈತಿಕತೆ ಇತ್ತಿನ ಈ ಊರಿಗೂ ಧರ್ಮಸ್ಥಳ ಬಂದು ಪುದರ್ ದೀಪೇರು. ಅಂಚನೆ 2 ಪಕ್ಕ ಈ ಕ್ಷೇತ್ರಗೂ ಧರ್ಮಸ್ಥಳ ಕ್ಷೇತ್ರ ಬಂದು ಪುದರ್ ಹಾಕೊಂಡು ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪಟ್ಟನು ಹೆಗ್ಗಡೆ ಕುಟುಂಬದವರು ನಡಪಂದು ಬೈದರು. ಈ ಕ್ಷೇತ್ರಡು ನೆಲೆಯಾತಿನಿ ಶೈವ ದೇವರು ಅಂಚನೆ ಪೂಜೆ ಪುರಸ್ಕಾರ ಮಲ್ಪನು ವೈಷ್ಣವೇರು. ಅಂಚ ಮುಲ್ಪ ಧರ್ಮದರ್ಶಿಲು ಜೈನ ಸಮುದಾಯದಗಳು ಅಂಚ ಮೂಚಿ ಧರ್ಮದ ಸಂಗಮ ಮುಲ್ಪ ನಮ್ಮ ತೂಲಿ. ಧರ್ಮಸ್ಥಳ ವಿದ್ಯಾದಾನ, ಅನ್ನದಾನ, ಆರೋಗ್ಯ ಅಭಯದಾನ ಮಲ್ತೊಂದು ಬರನುಂಡು. ದೇವಸ್ಥಾನದ ಆಡಳಿತದು ಮಸ್ತ್ ಮಾತ ಶಿಕ್ಷಣ ಸಂಸ್ಥೆ ಮಾತ ನಡ್ತೊಂದು ಬರನುಂಡು. ಒಂದು ಮಾತ ವೀರೇಂದ್ರ ಹೆಗ್ಗಡೆರನ ನೇತೃತ್ವಡು ನಡ್ತೊಂದು ಬರನುಂಡು. ವೀರೇಂದ್ರ ಹೆಗ್ಗಡೆರದು ದುಂಬುಲ ಅರ್ನ ಮನೆತನದಾಗಲು ಧರ್ಮಾಧಿಕಾರಿಯಾದ ಮುಲ್ಪ ಸೇವೆಯನ್ನು ಸಲ್ಲಿಸದೇರು. ಧರ್ಮಸ್ಥಳಕ್ಕೆ ಬರ್ಪಿನ ಭಕ್ತರಿಗೆ ಪ್ರತಿನಿತ್ಯದ ವನಸ್ಥ ವ್ಯವಸ್ಥೆ ಮಲ್ತೊಂದು ಬೈದೇರು. ಪ್ರತಿದಿನ 25,000 ಹಿಡಿದು 50,000 ಮುಟ ಜನ ಅನ್ನ ಸಂತರ್ಪಣೆ ಮಲ್ಪೇರು. ಧರ್ಮಸ್ಥಳ ಕ್ಷೇತ್ರ
ಅತ್ಯಂತ ಸ್ವಚ್ಛ ಕ್ಷೇತ್ರ ಪಂದೆ ಪುದರ್ ಬೋತುಂಡು. ಧರ್ಮಸ್ಥಳ ಕ್ಷೇತ್ರ ಬತ್ತಿನಗಳು ಅಣ್ಣಪ್ಪ ಸ್ವಾಮಿ ಬೆಟ್ಟ ಅಂಚನೆ ಬಾಹುಬಲಿನ ವಿಗ್ರಹದ ಅಲ್ಪನೆ ನಮಗೆ ತೂವೊಲಿ. ಮಂಜುನಾಥ ಸ್ವಾಮಿ ಮಾತೆರೆಗಳ ಎಡ್ಡೆ ಮನ್ಪಡು ಪಂದು ಕೇನೊನುವೆ.